ಬೂರ್ವಾ ಪೂರ್ವಾ Hi friends, welcome back to my YouTube channel. ಎಂಚೊಲ್ಲಾರ್ ಮಾತೇರ್ಲ ಸೌಕೆಲ್ಲಾರ್ ಪನೆ ಎನ್ನೊಂದಿಲ್ಲ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಪನೊಂದು ಇನ್ನಿತ ವಿಡಿಯೋ ಶುರು ಮಲ್ತೊಂದುಲ್ಲೆ. ಪಗೆಲ್ದ ವಿಡಿಯೋ ನಿಕಲ್ ತಿಯಾರ್ ಇತ್ತ ರಾತ್ರಿದ ವಿಡಿಯೋ ಮಲ್ತೊಂದುಲ್ಲೆ. ದಾದ ಪಂಡ ತೂಕ ಇನಿ ಏತ್ ವಿಡಿಯೋ ಅಪ್ಪುನಾತ್ ಕಂಟಿನ್ಯೂ ಮಲ್ಪೆ ಒಂಜಿ ವೇಳೆ ಆಯ್ಜಿನ ನೆಕ್ಸ್ಟ್ the video add ಮಲ್ಪೆ. ಪೂರ ಪಿದಾಯ ಕುಲೊಂದು ಎಂಕುಲ್ ಮಾತ ಕುಲೊಂದು ರೆಡಿ ಮಲ್ತೊಂದುಲ್ಲ. ಶೆಕೆ ಅಂಡಿಗೆ 8 8 ಏರೆಗ್ ಬಡಿಬಿಟ್ಟದ 10 ಪೋಯಿನ ಎಂಕ್ಲೇನ ಇಲ್ಲದ ಸಿಂಪಲ್ ಡೆಕೋರೇಷನ್ ಲೈಟಿಂಗ್ಲ ಹೆಚ್ಚದಲ ಪಾಡ್ದಿಜ ಪಂಡ ಒಂತೇನೆ ಪಾಡ್ದು ಪೂರ ತಿಬಿಲ ಪೂರ ತೀತ ದೀಪ ದೀವರ ಪೂರ ರೆಡಿ ಮಲ್ತೊಂದುಲ್ಲೇರು ಪೊಪ್ಪ ಪಂಡ ಎಂಕ್ಲೆನ ಊರುಡು ಇಂಚೆ ಇಪ್ಪುನು ನಿಕ್ಲೆನ ಪೂರ ಇಂಚೆನೆ ನಾ ಪಂದ್ ಕಮೆಂಟ್ ಮಲ್ತ್ ಪನ್ಲೆ ಹೆಚ್ಚಿನಕ್ಲು ಇಂಚೆನೆ ದೀಪುನು. ಬೊಕ್ಕ ಐನ ಪಂಡ ಉಂದು ತೂವರ್ನೆ ಖುಷಿ ನಮಕ್ ಊರುಡು ಪೂರ ಇತ್ತಿ ಬೊಕ್ಕ. ಎಂಕಾತ ಫಸ್ಟ್ ಪ್ರೈಸ್ ರಂಗೋಲಿ ಬಿಡ್ಪಾದ್ನೇಕ್ ಎಂಕಿಜ್ಜ ಫಸ್ಟ್ ಪ್ರೈಸ್ ಆಶಾವತ್ ತುಂದು ರಂಗೋಲಿ ಬಿಡ್ಪದೋಲು. ಎನಿಕ್ಲೆ ಏಕಾದ ವೀಡಿಯೋ ಪನ್ನಿತ್ತೆ ಮುಜ್ಜನ ಮೂಜಿ ಕೋಡಿ ಚಾಯ್ಸ್ ಮಲ್ಪ ಬಂದೆ. Welcome ತೋಜ್ಜೋ ಪೂರ ಅಂಚಿಂಚಿ ಪೋದು ಜೋಕುಲು ಲೈಟ್ ಅತ್ತೆ ಜೋಕುಲು ಗೊಬ್ಬಿನಿ ಬೈಯಡು ಅಂಚ. ಜಿಯಾನಿಗೆ ನಿದ್ರೆ ಬರೊಂದು ಉಂಡು ಜಪ್ಪನ ಪೊರ್ತಾಣ ಮಧ್ಯಾಹ್ನ ತೀತಿ ಅಂಚ. ಪೂರ ಜನ ಇತ್ತವಲ್ಲ ಜಿಯಾನ ಆಶಾ ನೋಟುಡುಲ್ಲೆ ಬಲೀಂದ್ರ ದೇವರಿಗೆ ಕೂಬಾಡ್ರ ಉಂಡು ಏರ್ನ ಇಲ್ಲ ಪೂರ ಇಂಚ ಪೂರ ಮಲ್ಪಾರ್ ಪನ್ನೆ ಕಮೆಂಟ್ ಮಲ್ಪನ್ಲೆ ಅತ್ತ ಲೈಕ್ ಅಂಡಲ ಕೊರ್ಲೆ ಇಷ್ಟ ಅಂಡ ವಿಡಿಯೋ. ಎಂಕುಲು ಇಂಚ ಮಲ್ಪುನಿ ಪ್ರತಿ ಒಂದು ವಿಡಿಯೋ ಎಲ್ಲ ಪನ್ಪೆ ಎಂಕಲ್ ಎಂಕಲ್ನ ಇಲ್ಲ ಏನ ಮಲ್ಪೆರೆ ತೈನ್ ಮಾತ್ರ ಮಲ್ಪರ ಆಪುಂಡು ಪಂದೆ. ಜಿಯಾನ್ ಏನ ಮಲ್ಪುನು ಅಮ್ಮ ಖುಷಿ. ದಕ್ಕಲೆ ಬಾಬು ದಕ್ಕಲೆ ನಕ್ಕಲೆ ಆಯ್ನ ದಕ್ಕದೆ ದಕ್ಕದೆ ಪಟಕಿ ಪಟಕಿ ಬೈದಿಂಡು. ಅಯ್ಯೋ ಶೆಟ್ ಇತ್ತ ಕೂ ಪೂರ ಪಾಡ್ದಾಂಡ್ ಇತ್ತ ಪಟಾಕಿ ಬುಡ್ರನ್ ಪೂರ ತಯಾರು ಮಲ್ತೊಂದುಂಡು. ಪೊಪ್ಪ ಪಟಾಕಿ ಪೂರ ಪತ ಆತಿತ್ತೇರು ಆಶನ ಹಸ್ಬೆಂಡ್ ಪೂರ ಪತ ಆತಿತ್ತೇರು ಅನ್ನೆ ಅಂಚ ಪೂರ ಜನ ಕಾಣದಿನೇನು ಒಟ್ಟಿಗೆ ಇಪ್ಪುನಾಗನೆ ಪಂಡ ಎಂಜಾಯ್ ಮಲ್ಪರ ಖುಷಿ ಆಗುತ್ತೆ ಅಂಚ ಕೂಡ ಉಂಡು. ಜಿಯಾನ ಪೂರ ಇತ್ತು ಎಂಕುಲು ಒಂಜಿ ಫ್ಯಾಮಿಲಿ ಉಲ್ಟದೀತಿನ ಪಪ್ಪ ಇರಂದು ನನ್ನ ಪೂರ ದೂರ ದೂರ ಅಂತ ಒಂದು ವಿಡಿಯೋ ಮಲ್ತೊಂದಿತ್ತೇನೆ. ಉಲಾಯ್ ಪೋಲೆ ನಿಕುಲು ಒಂದು ಪೂರ ಖುಷಿ ಆಪುಂಡು ತೂವಾರ ನಮ್ಮನ ಏನಾಂಡಲ ವರ್ಷ ಗೊರ ಬರ್ಪುನತೆ ಏತ್ ಪಂಡಲ ಖುಷಿ ಆಪುಂಡು ಪಟಾಕಿ ದಕ್ಕುನು ಮಾತೆರ್ಲ ಸೇರ್ದು ಎಂಜಾಯ್ ಮಲ್ಪ ಅವು ಪೂರ ಏಪಲ ತಿಕ್ಕುಜಿ ನಮಕ್ ವರ್ಷ ಗೊರ ತಿಕ್ಕುನತೆ ಮಸ್ತ್ ಖುಷಿ ಆಪುಂಡು. ಪೆತ್ತಲೆಗ್ ಪೂರ ದೋಸೆ ಕೊರ್ರ ಪಿದಾಡ್ನಿ ಪಂಡ ಬೊಲ್ಪುದ ಜೊಪ್ಪ ದೋಸೆ ಕೊರ್ಪುನ ಕ್ರಮ ಅಂಚ ಐಕ್ಕಿತೆ ಪಿದಾಡಿ ಎಂಕುಲು. ಅಲ್ಪ ಬಲ್ಲುಂಡಮ್ಮ ಸೈಡ್ ಕೊರ್ಲೆ ನಿಕುಲು ಪೋಲೆ ಬಾಬು ಕೊಲ್ಲೆ ದೋಸೆ ಕೊಲ್ಲೆ ಜೇಜಾಗ ಕೊಲ್ಲೆ ಕೊರ್ಲೆ ಪೋಲೆ ಕೋರಿ ಮಾತಾಡ್ಲ ಅಣ್ಣನಕ್ಲು ಪೋಲೆ ಅಲ್ಲೇ ಆಶಾ ಬಾಬಾ ಪೋಲೆ ಆಶಾಲ ಬಾಬಾ ಒಟ್ಟಿಗೆ ಒಲೆ. ಪೋಲೆ ಅಣ್ಣ ಲೈಟ್ ಪತ್ರ ರಮ್ಯ ಜಿಯಾನ್ ತೋಜ್ಜೆ ಲೈಟ್ ಬತ್ತಲೆ ಅಣ್ಣ ಜಿಯಾನಿಗೆ ಸ್ವಾಮಿ ಮಲ್ತೇನೆ ಬಾಬು ಕೊಲ್ಲಪ್ಪ ಜೋ ಜೋ ಜಾಗ ಜೋಶ ಕೊಲ್ಲಿ ಕೊಲ್ಲಿ ವೆರಿ ಗುಡ್. ಸ್ವಾಮಿ ಸ್ವಾಮಿ ನಾನಂಜು ಕೊರ್ಲೆ ಬಾಬಾ ಜೋಶೆ ಕೊರ್ಲಿ ಕೊರ್ಲಿ ಅಯ್ಯೋ ಮಾಯ ಕೊರಡ್ ತಿಂದೋಲ್ ಮಲ್ಲೆ ಜಿಪ್ಪ ಆಯ್ ಪೋಡಿಗೆ ಅಪ್ಪನ ಕೈ ತಲ್ವಾರ ಬಾಯ್ ಕೊರ್ರ ಪೋಡಿಗೆ ಅಪ್ಪನ. ದೋಸೆ ಪೂರ ಕೊಡ್ತಾ ಎಂಗ್ಲೇನ ಪ್ರತಿ ವರ್ಷ ಅಲ್ಲ ಇಂಚನೆ ಮಲ್ಪ ನಿಂಪುಲು ಪರ್ಬದ ಟೈಮ್ ಮಾಡು ಪೆತ್ತಲೆ ಪೂಜೆ ಮಲ್ಪರ ಕಾಂಡ ಪೆತ್ತಲೆ ಪ್ರದೇಕ ದೇಕ್ಲೆ ಪೂರ ಪೂತಪುರ ಮಾಲೆ ಪಾರ್ರೆಪ್ಪುಂಡು ಗಂಧಪುರ ಪಾರ್ದು ಅಕ್ಲೆ ಪೂಜೆ ಮಲ್ತಿದ್ದು ಬಯ್ಯಾನಾಗ ಇಂಚ ಎಂಕ್ಲೇನ ಊರ್ದ ಕಟ್ಟು ಎಂಕಲ್ನ ಊರ್ದ ಅಂಚ ಪೂರ ಲೈನ್ ಬರೋದಿಲ್ಲ ದೋಸೆ ಕೊರ್ದು. ನನ್ನ ಒರಿ ದಿನ ಪೂರ ಪಟಾಕಿ ದಕ್ಕಾರುಂಡು ಈಗ ದುಂಬರ ಪೆತ್ತಲೆ ಪೂರ ಕೊರ್ಪುನ ಕೊರ್ದ ಅದು ಬೊಕ್ಕ ದಕ್ಕೊಂಡು ಕುಲ್ವೇರು ಏರಿಯ ಪೂರ ದಕ್ಕಾರುಂಡು ಆಕಲೆ ಎಂಕ್ ಪಟಾಕಿ ಇಷ್ಟಲ್ಲ ಇಜ್ಜಿ ಬೊಕ್ಕ ಏನು ದಕ್ಕಾರ್ಲ ಪೋಪು ಎಂಕ್ ಪೋಡಿಗೆಲ್ಲ ಹಾಪುಂಡು ಏನು ಪಟಾಕಿ ಹಿಡ್ದಂತೆ ದೂರ ನಿಪ್ಪುನು ಅದಕ್ಕೋಸ್ಕರ ಎಂಕುಲು ಹೊರ ಮುಗೀತದ ಬುಂಡ ಎಂಕುಲು ಬೊಕ್ಕ ಉಲಾಯ ಸೇರೋನು ಅಲ್ಲಿ ಪೋಡಿಗೆ ದಾಕಲು ಪೂರ ಅಂಚ ಆತಾ ಹಾಂ ಎಂಕಲ ಪೋಡಿಗೆ ಹಾಪುನ ಪಟಾಕಿ ಎಂಕಲ ಓಡಿಗೆ ಹಾಪುನ ಹಾಗೆ ಇನ್ನು ಎಂತ ಪಪ್ಪ ರೆಡಿ ದಕ್ಕಾರ ಪಪ್ಪಾಗ ಮಸ್ತ್ ಇಷ್ಟ ಪಪ್ಪಾಗ ಅಣ್ಣಾಗ ಪೂರ ನಿಜ ಆ ಫ್ರೆಂಡ್ಸ್ ನಾನು ಒಂಚೂರು ಬೊಕ್ಕ ತಿಕ್ಕುವೆ ಕಿದೆರಡು ಪಟಾಕಿ ದಕ್ಕೋದಿಲ್ಲ ರೈಕೋಸ್ಕರ ಏನು ಪಕ್ಕ ಉಲಂಜಿ ಉಲಯ ಪೋನ್ವೆ. ನೆಕ್ಸ್ಟ್ ಡೇ ಇತ್ತ ನೆಕ್ಸ್ಟ್ ಡೇ ಇನಿ ಬೇಗ ದೀಪ ದೀವರತೆ ಇನಿ ದೇವರಿಗೆ ಕೂಪುರ ಪಾಡ್ರ ಬೇಗ ಅಂಚೆ ಇಂಕುಲ್ಲ ಬೇಗ ದೀಯ ದೀಪ ಗಂಟೆ ಆಂಡು 7:30 ಗಂಟೆ 9 ದೀಪ ಪೂರ ದೀಪ ರೆಡಿ ಆಂಡು ತುಳಸಿ ಕಟ್ಟೆ ಪ್ರತಿ ರೆಡಿಯಾಯ ಇನಿ ಕಾಂಡು ಪರ್ಬ ಜಿಯಾನ್ ಲಾಸ್ಟ್ ಅಲ್ಲ ಉಲ ಇಲ್ಲೇರು ಆಕ್ಲು ನನ್ನ ಕೆಲಸ ಮಲ್ತೊಂದಿಲ್ಲ ಅಂದ ಆಶೆ ಕೆಲಸ ಮಲ್ತೊಂದಿಲ್ಲ ಜಿಯಾನ್ ಅಲ್ಪ ಅಲ್ಲಡ ಪಾತೇರು ಅಂದು ಪೂರ ಅಲ್ಲ ಮೂಲ ಕ್ಯಾಂಡಲ್ ಪತ್ತದು ಜಿ ದೀಪ ದೀಪನಲ್ಪ ಮೂಲ ಫೋಟೋ ಪೂರ ದೇತೊಂದಿಲ್ಲ ಅನ್ನ ಒಂದು ಒಂದು ತೋಪೇರು ಅಂಚ ಪರ್ಬ ಈ ಸರ್ತಿದ ಪರ್ಬ ಮುಗ್ಗಿಂಡು ಅತ ಅನ್ನ ನಾನು ನೆಕ್ಸ್ಟ್ ವರ್ಷದ ಪರ್ಬ ಬರ್ಸ ಆರ್ಪುಂಡು ಕುಂಟಲೇನು ಪೂರ ಉಲೆ ಆಜಿರ್ತೀನಿ ಪಂಡ್ರಾಪ್ ಜೊತೆ ಏತ್ ಪೊರ್ತು ಬರ್ಸ ಆರ್ಪುಂಡು ಬಯ್ಯನ ಪೂರ ಅರ್ಧಂಡ ಪಿದಯ ಪಂಡ ಬೊಕ ಚಂಡಿ ಹಾಪುಂಡು ಲಕ್ಕೊಡ ಹಾಪುಂಡು ಅದಕ್ಕೋಸ್ಕರ ಪೂರ ಕುಂಟಲೇನು ಪೂರ ಉಲೆ ಬಾಡ್ದು ಪಿದಯ ಕತ್ತಲೆ ಕತ್ತಲೆ ತೋಜುಂಡು ಖುಷಿ ಆಪುಂಡು ಪಿದಯ ಕತ್ತಲೆ ಕತ್ತಲೆ ನೆಟ ಪೂರ ದೀಪದ ಪೂರ ದೀತತೆ ಅಂಚ ನಿನ್ನಟೆ ನನ್ನ ದೀವೋಡು ದೀಪ ಪಪ್ಪ ಪತ ಹತ್ತೀರು ಈ ದೀಪದಿಂದ ಮೂಲು ಬರೋಡಿಗೆ ಮಾತಾ ಜಿಯಾನ ಬಲೆ ಬಾಬಾ ಆಶಾ ಜಿಯಾನ ಆಶಾನೆ ಬೆರಿ ಬಿಡ್ಪುಜಿ ಪಟಾಕಿ ದಕ್ಕುವೇರಿಂದು ಪಟಾಕಿ ದಕ್ಕರಿಜ್ಜಿತ್ತೆ ಮುಗ್ಗಿಣಿಗೆ ಒಂದು ಕೂಪುರ ಪಾಡ್ದಾಂಡು ಕೂಪುರ ಪಾಡ್ದು ಏನ ನಾನು ಪಟಾಕಿ ಪುಡಪ್ಪನ ಪುರ ಮಲ್ಪನುಂಡು ಅವು ಕಡೆ ಎಣ್ಣೆ ಗುಚ್ಚಿನಿ ಜಿಂಜಾನ ಎಂಚ ಎಂಕುಲು ನನ್ನ ಉಲಾಯ ಪೋಪ ಇನಿತ್ತ ಎಲ್ಲಿಯ ವಿಡಿಯೋ ಇಡೆಗೆ ಎಂಡ್ ಮಲ್ಪೆ ನೆಕ್ಸ್ಟ್ the video ತಿಕ್ಕ ಒಂಜಿ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಮಾತಿರಿಗ್ಲ. ಬಾಯ್ ಬಾಯ್, ಗುಡ್ ನೈಟ್.